ಹಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಇನಿ ಬೊಲ್ಪುಗೆ ಬರ್ಸ ಶುರು ಆತಂಡು ಭಾರಿ ಜೋರು ಬರೋಂತುಂಡಿನಿ ಅಂಚೆ ಚಾ ಮಾತ ಪರ್ದಾಂಡು ಬೊಲ್ಪುದ ಇತ್ತೆಂಕ್ಲ ಶಾಲೆಗೆ ಒಂದು ಪಿದಾಡಿಯ ಬಾಲೆನ್ಲೆ ತೊಂದು ಮಸ್ತ್ ದಿನದ ಬುಕ್ಕ ಇನಿ ರೈನ್ ಕೋಟ್ ಪಾಡ್ದೆಂಕ್ಲ ಶಾಲೆಗೆ ಹೋಗೊಂದುಲ್ಲ. ಬಾಲೆನ್ ಮಾತ ಶಾಲೆಗೆ ಬುಡ್ದು ಬರ್ತದೆ ಮಧ್ಯಾಹ್ನದ ಅಡಿಗೆಗೆ ರೆಡಿ ಮಂತೊಂದುಲ್ಲೆ. ಸೋಯಾಬೀನ್ ಇತ್ತು ಅಂಚೆ ಸುಕ್ಕ ಮನ್ಪುಗ ಬಂದು ಸೋಯಾಬೀನ್ ಸುಕ್ಕ ಮಂತನಾಂಡ ಇಷ್ಟ ಆಪುಂಡು. ಅವು ಗಸಿ ಮಂತ್ರ ಆಯ್ತ ಸ್ಮೆಲ್ ಒಂಥರ ಬರ್ಪುಂಡು. ಇಲ್ಲಲೇ ಎಲ್ಲ ತಿನ್ಪುಜೇರು ಸುಕ್ಕ ಅಂಡ ತಿನ್ಪೇರು ಅಂಚ ಇನಿ ಅವೇ ಮಂತೊಂದುರ್ಲೆ. ನೆತ್ತ ರೆಸಿಪಿ ನಾನು ಶಾರ್ಟ್ಡ್ ಅಪ್ಲೋಡ್ ಮನ್ಪುವೇನು. ನಮ್ಮ ಚಿಕನ್ ಸುಕ್ಕ ಮನ್ಪುವತೆ ಅಂಚೆನೆಲ್ಲ ಮನ್ಪೋಡು ಅಪಗ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಸುಕ್ಕ ರೆಡಿ ಆಂಡು ಅಂಚನೆ ತೊಟ್ಟುಗು ರಸಂ ಮನ್ಪುಗ ಅಂದು ಅವಳ ರೆಡಿ ಮಂತೊಂದುಲ್ಲೆ. ನೆಕ್ಸ್ಟ್ ವರ ರೆಸಿಪಿನ ಶೇರ್ ಮನ್ಪುವೆ. ನಮ್ಮ ಖಾಲಿ ಟೊಮೆಟೊ ಸಾರು ಮನ್ಪುನ ಹಿಡ್ದು ಇಂಚಿನ ರಸಂ ಮಂತುನ ಮಸ್ತ್ ಟೇಸ್ಟ್ ಅದು ಬರ್ಪುಂಡು. ಹುಳಿ ಖಾರ ಮತ್ತು ಇತ್ತು ಎಡ್ಡೆ ಹಾಪುಂಡು ವನಸ್ ಮನ್ಪೇರೆಲ್ಲ. ಮಧ್ಯಾಹ್ನ ವನಸಾಯಿನ ಹಿಡ್ಬೇಕು ಅಲ್ಲ ವೀಡಿಯೋಸ್ ಮನ್ಪೇರೆ ಪೋಯಿಜಿ ಒಂದು ನೈಟ್ದ ವೀಡಿಯೋ ಚೆಕ್ಕರ್ಪ ಎತ್ತುಂಡು ಅಂಚೈನ ಆಡೆಗೆ ಚಲ್ಲಿ ಮನ್ಪುಗ ಬಂದು ಕೊಜಪ್ಪ ಪಾಡುಜಿ ಅಂಚನೆ ಇಂಚ ಮಂತನೆಲ್ಲ ಎಡ್ಡೆ ಹಾಪುಂಡು ವನಸ್ಸಿಗೆ. ಬೊಕ್ಕ ಮಧ್ಯಾಹ್ನದ ಒಂತೆ ರಸಂಲ ಸುಕ್ಕಲ ಉಂಡು ಅಂಚ ಐನು ಬೆಚ್ಚ ಮಂತೊಂದುರ್ಲೆ. ನನ್ನ ಮನಸ್ಸು ಮನ್ಪೋಡು ಬೆಚ್ಚ ಮಾತ ಮಂತಾದು ವರ್ಮ ಗಂಟೆ ಯಾವುದು ಬತ್ತುಂಡು. ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಚಾಯ್ಗೆ ತಿಂಡಿ ರೆಡಿ ಮಂತೊಂದುರ್ಲೆ. ನೀರು ದೋಸೆ ಮಂತೊಂದುರ್ಲೇನಿ ಕಡೆದು ಮಾತ ಅಂಡೆ ನನ್ನ ಬೇಗ ಬೇಗ ದೋಸೆ ಮನ್ಪೋಡು. ಬಾಲೆಲ್ಲಿ ಇನ್ನು ಬೇಗ ಲಕ್ಕತೆ ಚಾ ಎಲ್ಲ ಮೀಪದು ನನ್ನ ಚಾ ಮಾತ ಕೊರಡು. ಇನ್ನು ಶಾಲೆಗೆ ರಜೆ ಆಗ ಅಂಚ ಭಾರಿ ಖುಷಿ ಆಗಿನಿ. ಮಧ್ಯಾಹ್ನದ ಅಡಿಗೆಗೆ ಬಂದು ಲತ್ತಾನೆ ಎತ್ತುಂಡು ಊರದ ಲತ್ತಾನೆ ಮುರಾಣಿ ಮಾರ್ಕೆಟ್ ಹಿಡ್ದು ಕಣತಿತ್ತ ಇಂಕ್ಲ ಅಂಚ ಇನ್ನು ಮಂತೊಂದುಲ್ಲೆ. ತಾನೆ ಕಟ್ಟು ಮಂತಾಂಡು ಏತು ಶೋಕು ತೋಚುಂಡತಿ ಯಾನು ಫಸ್ಟ್ ಟೈಮ್ ತಿನ್ಪುಣಿ ಈ ಕಲ್ಲರ್ದ ಲತ್ತಾನೆದ ಉಪ್ಪು ಕರಿ ನೆನ್ನಿನಿ ಸುಕ್ಕ ಮನ್ಪುಗ ಅಂದು ಆಡೆಗೆ ಮಸಾಲೆ ಕಡೆದು ಪಾಡ್ದು ತಾರಾಯಿ ಪಿರಿದು ಪಾಡ್ಕ ಅಂದು ಗಂಜಿ ಒಣಸ್ಸಿಗೆ ಹಾಕೊಂಡು ಒಂದು ಬಾಲೆಗೆ ನಿದ್ರೆ ಬೊಲ್ಪು ಬೇಗ ಅಜಂಟೆ ಲಕ್ಕದಿತ್ತೆ ಅಂಚೆ ಇತ್ತೆ ಜೆತ್ತದೆ ಚಾ ಪಾರ್ದು ಜೆತ್ತೆ ಲಕ್ಕುಣೆಗೆ ತುಂಬುತ್ತೆ ಕಜಿಪ್ ಮಾತ ಮಂತದ ಅವಡು ಬೇಗ ಬೇಗ ನನ್ನ ತಾರಾಯಿ ಮಾತ ಪಿರಿದು ಸುಕ್ಕ ಮನ್ಪೋನೆ. ಇನ್ನು ಹೊಸ ಪಾತ್ರೆಯಲ್ಲಿ ಕಜಿಪ್ ಮನ್ಪುಗ ಅಂದು ಕೋಡೆ ಕಣತ್ತ ನಾವು ಅಂಚೆ ನಿಟ್ಟೇನಿ ಸುಕ್ಕ ಮನ್ಪುಗ ಹೊಸ ಪಾತ್ರೆಗೆ ಒಂತುಂಡು ಐಟ್ ಸ್ಟಿಕ್ಕರ್ ಇಪ್ಪುಂಡು ಐನು ಲಕ್ಕ ಪುಂಡ ಒಂಜಿ ಸಮಸ್ಯೆ ಆದಿಪ್ಪುಂಡು ಐನು ಲಕ್ಕ ಏರ ಈಸಿ ಮೆಥಡ್ ಪಂಡ ಗ್ಯಾಸ್ ಇಡು ಬೆಚ್ಚ ಏರೆ ದಿಯೋಡು ಪಾತ್ರನು ಅಪಗ ಅವು ಬೆಚ್ಚಾದು ಮೆಲ್ಟ್ ಆಪುಂಡು ಬೊಕ್ಕ ಐನಿಕ್ ಲಕ್ಕ ಏರ್ನಾಂಡು ಈಸಿ ಅದು ಆಪುಂಡ್ಲ ನೀಟ್ ಅದು ಬರ್ಪುಂಡು ತುಲೆ ಇಜಿನ ವರ್ದಾರ್ದ ಒರಿದಿಪ್ಪುಂಡತೆ ಒಂದು ಅಂಚದ ಅಲ್ಲ ಆಪುಜಿ. ಮಾತ ತರಕಾರಿ ನಮ್ಮ ಪಲ್ಯ ಮನ್ಪೋತೆ ಅಂಚನೆ ಮನ್ಪುಣೆ ಅಂಡನೆಕ್ ಸುಕ್ಕಾಗ ಬಂದು ಅರೆಪುಣು ಕಡೆದು ಪಾಡ್ದು ಬೊಕ್ಕ ಐಕ ತಾರಾಯಿನ ಬಾಡ್ನೆ ಪೊಡಿ ಬಂತದು ಅಡೆಗೆ ನಮ್ಮ ಸುಕ್ಕ ರೆಡಿ ಆಪುಂಡು. ಗಂಜಿ ವನಸಿಗೆ ಮಾತ ಇಂಚ ಸುಕ್ಕ ಮಂತಂಡು ಎಡ್ಡೆ ಆಪುಂಡು ಇಜಿನ ಸಾರುಂದು ಒಂಜಿ ಬೇತನೆ ಮನ್ಪೋಡು ಆಪುಂಡು ಐಕೆ ಇಂಚ ಅರೆಪ್ಪು ಆಡ್ದು ಸುಕ್ಕ ಮಂತಂಡು ಎಡ್ಡೆ ಆಪುಂಡು. ಒಂದು ಕೋಡೆ ತಾರಾಯಿ ಕಲೆಯಿನ ಚೆಪ್ಪು ಮಾತ ಮುಳುತ ಕ್ಲೀನಿಂಗ್ ಮಾತ ಆವಡಾತೆ ಕೋಡೆ ಅಂಚನೆ ಬುಡ್ದು ಬುಡ್ದು ಇತ್ತೆ ಇಡೀ ಕಜಾವು ಮಾತ ಉಂಡು ಮುಲ್ಪಾಲ ಅಂಚ ಐನು ಪೂರ ಕ್ಲೀನ್ ಮನ್ಪೋಡು. ನಾನು ಆಯ್ತು ಪೂಜೆ ಮಾತ ಬತ್ತಂಡತೆ ಅಂಚ ಮಸ್ತ್ ಕೆಲಸ ಉಂಡು. ನಾನು ಎಂಕ್ಲ ಬಾತ್ರೂಮ್ದ ಅವಸ್ಥೆ ತುಲೆ ಎಂಕ್ಲ ಮಂಡೆ ಹೊಟ್ಟೆ ಆಯ್ತಾನೆ ಅಂಚ ಐನು ಎತ್ತದು ಬೇತೆ ಮಂಡೆ ದಿಯರೆ ಅಂದ್ರೆ ರೆಡಿ ಮಂತೊಂದುಲ್ಲೇರು ಮಂಡೆ ಮಾತ ಕಣತ ದೀದಾತಂಡು ನಾನು ಐಕ್ ದಿಯೋಡಾತೆ ಮಾತ ಇನಿಯ ಬೇಲೆ ಆವೋಡು ಒಕೊಂತೆ ಸ್ಟೋರ್ ರೂಮುಲ ಕ್ಲೀನಿಂಗ್ ಮಾತ ಇತ್ತಡು ಅಂಚೆ ಅವಳ ಆವೊಂದುಂಡು. ಒಂಜಿ ಗಂಟೆ ಆವೊಂದು ಬತ್ತಂಡು ಅಂಚೆ ಬೇಗ ವನಸು ಮಂತೊಂಡ್ಗ ಅಂದು ಬುಕ್ಕ ಬೇಲೆನೆ ಮನ್ಪೋಲಿ ಪಂದು ಸುಕ್ಕಲ ಗಂಜಿಲ ಇನ್ನು ಸಿಂಪಲ್ ದೀತೆ ಮಂತೊಂದುಲ್ಲ. ಒಂದು ಕರಂಡೆದ ಉಪ್ಪಾಡು ಮಸ್ತ್ ಲಾಯ್ಕ್ ಹಾಪುಂಡು ಬೇಲೆ ಪುರ ಒಂದು ಬತ್ತುಂಡು ಮಂಡೆ ದೀದಾಂಡು ನನ್ನ ಐಕ್ ಟೈಲ್ಸ್ದ ಮಾತ ಪಾಡಿಯರ ಬಾಕಿಂಡು ಹಸ್ಬೆಂಡ್ ಅವು ಬೇಲೆ ಮಂತೊಂತೇರು ಯಾನು ಸ್ಟೋರ್ ರೂಮುಡು ಮಾಯ್ಪು ಮಾತ ಇತ್ತನು ಮಂತಿನ ಅಂಚ ಐನೂರು ದೊಂಬುಕು ಪಾಡ್ದು ಕಟ್ಟದ ದೀಕ ಬಂದು ಒಂಜಿ ಆಜೇಲು ಕಟ್ಟದಾತ ತಿಕ್ಕಂಡು ಮಾಯ್ಪು ಐನು ಮಾತ ಕಟ್ಟು ಮಂತದ್ದು ದೆತ್ತಿಕ ಬಂದು ಬೋಡನಾಗ ಸುಲಭ ಆಪುಂಡತೆ ದೆತೊನಿಯರೆ ಅಂದು ಹಸ್ಬೆಂಡ್ ಚಾಯಗೆ ಬಂದು ಬೈಯಾಗ ಪಪ್ಸುಲ ಸಮೋಸಲ ಕಂತೇರು ಅಂಚ ಐನು ಮಾತ ತಿಂದಿದ್ದು ಬೇಲೆ ಮಂತೊಂದುಲ್ಲ. ಬೇಲೆ ನನ್ನಲ್ಲ ಆತುಜಿ ಗಂಟೆ ಏಲ ಒಂದು ಬತ್ತುಂಡು ಮಂಡ್ಯದ ಟೈಲ್ಸ್ ಮಾತ ಪಾಡ್ದಾಂಡು ನನ್ನ ಒರಿನಕ್ಕೆಲ್ಲ ಅವು ಬೇಲೆ ಉಂಡು ಮುಳು ಅಂಚ ಅವು ಮಂತೊಂದುಲ್ಲೇರು.
ನನ್ನ ಮೂಲೆ ಕ್ಲೀನ್ ಮಾತ ಆದಾವಡತೆ ಒಂದು ಕ್ಲೀನ್ ಆಯರ್ನೇ ನಾನು 1 ಗಂಟೆ ಬೋಡಾವು ಕ್ಲೀನ್ ಮಾತ ಮಂತದಾದು ಬೊಕ್ಕ ಮೀದು ಒಣಸು ಅನ್ಪುನೆ ನೈಟ್ ಹಿಡ್ದು ಬೊಕ್ಕದಾಲ ವೀಡಿಯೋಸ್ ಮನ್ಪಿರ ಪೋಯಿಜಿ ಬೇಲೆ ಮಂತ ಸಾಕಾದಿತ್ತಂಡು ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ 6:30 ಆವೊಂದು ಬತ್ತುಂಡು ನೈಟ್ಲ ಬರ್ಸ ಬರೊಂದೇ ಇತ್ತುಂಡು ಕೋಡೆ ಇನಿ ಚಾಯಗೆ ರೈಸ್ ಬಾತ್ ಬಂತೆ ಸಿಂಪಲ್ ಅದು ಬಂತನೆ ಬಾಲೆಗ್ಲ ಇನಿ ಲೈಟ್ ಅದು ಚೂರು ಜ್ವರ ಬರೋನುಂಡು ಅಂಚ ಆಯಗ್ಲ ಮರ್ದು ಬರ್ಪ ಒಂದುಲ್ಲ ಆಗ ಮರ್ದು ಕೊರ್ಪುಣನೇ ಮಲ್ಲ ಬಂಗದ ಬೇಲೆ ಎಂಚಾಣ ಮಂತದ್ದು 10 ಇದು ಕೊರ್ಪುಣೆ ಅಂಚ ಅವು ಮಾತಾದು ಇತ್ತಾಗ ತಿಂಡಿ ಕೊರೋ ಒಂದುಲ್ಲೆ ಆಗ ತಿಂಡಿ ಕೊರ್ಪುಣೆ ತುಂಬೆ ಅನ್ನು ಮರ್ದು ಕೊರ್ಪುಣೆ ಜಿನಾಯೆ ವಾಕತೆ ಬಾಡ್ದ ಇನ್ನು ಮಾತ ಕಕ್ಕುಬಿ ಆಗ ಫಸ್ಟ್ ಕೊರ್ಪುಣೆ ಮರದು ಚಾ ಮಾತ ಪರ್ದು ಒಂತೆ ಪೊರ್ತಾನಾಗ ಇತ್ತೆ ದಸರಾತಿ ಪಿಲಿತ್ತ ವೇಷದಾಕ್ಲು ಬರೊಂದಿಪ್ಪುಯರು ಅಂಚೆ ಇನ್ನೂ ಒಂದು ವೇಷ ಬರ್ತೇನೆ ಬಾಲೆ ಫಸ್ಟ್ ಒಂತೆ ಕೊರ್ತು ಒಂದಿತ್ತೆ ಬುಕ್ಕ ಬುಲ್ಪಿಯರ್ನಿ ಶುರು ಮಂತೆ ಪೋಡಿಗೆ ಅದು ಅಂಚ ಇದು ಕೈ ನೀವು ಮಧ್ಯಾಹ್ನ ಒಣಸಗಂದು ದಾಲ ಸ್ಪೆಷಲ್ ಮಂತಿಜಿ ಕೋಡೆದನೆ ಲತ್ತನದ ಸುಕ್ಕ ಇತ್ತಂಡು ಅವಳ ಉಪ್ಪಾಡ್ಲ ಇನ್ನು ನೈಟ್ ಟೆಂಪಲ್ಗೆ ಪೋಯರ್ ಇತ್ತಂಡು ಅಂಚ ಸಿಂಪಲ್ ಅದೇ ಇನಿ ಮಧ್ಯಾಹ್ನ ಅಂಚ ದೇವರಿಗೆ ಪೂ ಕಟ್ಟದೀಕ ಅಂದ ಎಲ್ಲ ಶುಕ್ರವಾರತೆ ಅಂಚ ಇನ್ನಿ ಬೇಗನೆ ಮೀದಾತ 9:30 ಮೀದು ದೇವರಿಗೆ ದೀಪ ಪುರ ದೀದಾಂಡು ಸಾರಿಗೆ ಪಿನ್ನು ಮಾತ ಪಾಡ್ದಿದಾಂಡು ಸಟರ್ಡೆ ಅಮ್ಮನ ಇಲ್ಲಡೆ ಪೋಯರ್ ಇತ್ತಂಡು ಅಲ್ಪ ಒಂಜಿ ಫಂಕ್ಷನ್ ಇತ್ತಂಡು ಅಂಚ ಡ್ರೆಸ್ ಮಾತ್ರ ರೆಡಿ ಮಂತಿತ್ತೆ ಅವು ಪ್ಯಾಕಿಂಗ್ ಆವಡಾತೆ ಅಂಚ ಇಲ್ಲ ಎಲ್ಲ ರೆಡಿ ಮಂತದ್ದು ಮಾತ್ರ ದೀವೋಡು ನನ್ನ ಪಿದಾಡ್ದು ಟೆಂಪಲ್ಗೆ ಪೋಪುಣೆ ಟೆಂಪಲ್ಗೆ ಒಂಜಿ 7:30 ರೀಚ್ ಆತ ಇಂಕ್ಲ ನೆತ್ತ ಕಂಟಿನ್ಯೂಷನ್ ಪಾರ್ಟ್ ನೆಕ್ಸ್ಟ್ ವ್ಲಾಗ್ಡ್ ಅಪ್ಲೋಡ್ ಮನ್ಪುವೆ ಇನ್ನಿತ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.